ಮಾಡ್ತಿರಗ್ಲಾ ಏನು ಸೊಲ್ಲರ್ ಮಾಡ್ತಿರಲ್ಲ ಎಂಕಲ್ನ ಇಲ್ಲಾಡಿ ನೀವು ಊರ್ದ ಕೋರಿದ ಕಚಿಪ್ ಮಂತೊಂದುಲ್ಲ ಎಂಕಲ್ನ ಇಲ್ಲಾಡಿ ಎಂಚ ಮನ್ಪೇರಿಂದ ನಿಕ್ಲೆಗ್ಲ ತೋಜಾವ ನಿಕ್ಕುಲ್ಲ ಅಂಚನೆ ಟ್ರೈ ಮಂತದ್ದು ಎಂಚ ಅಂಡೊಂದು ಕಮೆಂಟ್ಸ್ ಬಂದೆ ಸೊ ಬಲೆ ಪೋಯಿ ಮುಲ್ಪ ಇತ್ತೆ ಕೋರಿ ಪೂರ ಕ್ಲೀನ್ ಮಂತೊಂದುಲ್ಲ ಕಜಿಪ್ ಮಲ್ಪರೆ ಫಸ್ಟ್ ಗೊಂಜಿ ಬನ್ನಲೇಡು ಒಂಚೂರು ಎಣ್ಣೆ ಪಾಡ್ದು ನೀರುಳ್ಳಿ ಬೊಕ್ಕ ಬೆಳ್ಳುಳ್ಳಿನ ಫ್ರೈ ಮಂತೊನೋಡು ಅವಿಡ್ದು ಬೊಕ್ಕ ಅವೇ ಬನ್ನಲೇಡು ಒಂಚೂರು ಕೊತ್ತಂಬರಿ ಬೊಕ್ಕ ಚೂರು ಜೀರಿಗೆನ ಫ್ರೈ ಮಂತೊಲ್ಲೆ ಯಾರವೇನು ವೀಡಿಯೋ ಮನ್ಪೆರ ಆತಿಜಿ ಅವಕ್ಕೋಸ್ಕರ ನಿಕ್ಲೆಡ ಪನೊಂದುಲ್ಲೆ ನಿಕ್ಲು ಕಜಿಪ್ ಮನ್ಪುನಾಗ ಅವೇನು ಆ್ಯಡ್ ಮಂತೊಲ್ಲೆ ಬಂದು ಇತ್ತೆ ಒಂಚೂರು ಊರ್ದ ಮುಂಚೆ ಬೊಕ್ಕ ಕುಮಟೆ ಮುಂಚಿನ ಫ್ರೈ ಮಂತೊಂದುಲ್ಲ ಲೋ ಫ್ಲೇಮ್ಡ್ ಫ್ರೈ ಮಂತೊನ್ಲೆ ಇತ್ತೆ ತಾರೈನು ನಮ್ಮ ಡ್ರೈ ಫ್ರೈ ಮಂತೊನೋಡು ದಾಲ ಎಣ್ಣೆ ಪಾಡೆರ ಬಲ್ಲಿನಿಕ್ಕು ಏತು ಫ್ರೈ ಆಂಡ್ ಆತ ಟೇಸ್ಟ್ ಜಾಸ್ತಿ ತಾರೈ ಇತ್ತೆ ನಮ್ಮ ನೆಕ್ಕೊಂಚೂರು ಅರಿಶಿನ ಪಾಡೋಡು ಒಂಜಿ ಸ್ಪೂನ್ ದಾತು ಇತ್ತೆ ಚೂರು ಪುಳಿ ಪಾಡ್ಲೆ ಅವಕ್ಕೆ ಇತ್ತೆ ನಮ್ಮ ಪೂರ ಐಟಮ್ಸ್ ಎಲ್ಲ ಒಟ್ಟಿಗೆ ಮಿಕ್ಸರ್ಗೆ ಪಾಡ್ದು ಗ್ರೈಂಡ್ ಮಂತೊನುಲ್ಲ ಎಡ್ಡೆ ಸಣ್ಣ ಆಗೋಡು ಗ್ರೈಂಡ್ ಮಂತದಾಂಡ್ ತೂಲೆ ಎಡ್ಡೆ ಸಣ್ಣ ಆತಂದು ಇತ್ತೆ ನಮ್ಮ ಗ್ರೈಂಡ್ ಮಂತನವೇನು ನಿಕ್ಕುಲು ಪಾತ್ರೆಡ್ ಕಜಿಪ್ ಮಂತೊಂದುಲ್ಲ ಅವಕ್ಕೆ ಪಾಡೋಲಿ ಎಂಕುಲು ಮಣ್ಣದ ಕರೆಕ್ಟ್ ಕಜಿಪ್ ಮಂತೊಂದುಲ್ಲ ಸೊ ಅವಕ್ಕೆ ಪಾಡೊಂದುಲ್ಲ ನೀರು ಪಾಡ್ನಾಗ ಜಾಸ್ತಿ ನೀರು ಪಾಡ್ಯರ ಪೋರ್ಚಿ ದಾಯ ಪಂಡ ಅವು ಕಜಿಪು ಕೊದಿತ್ತು ದಾಯ ಬೊಕ್ಕ ನೀರು ಬರ್ಪುಂಡು ಸೊ ನೀರು ಪಾಡ್ನಾಗ ಒಂಚೂರು ತೂದು ಪಾಡ್ಲೆ ಎಂಕ್ಲಿತ್ತೆ ಕರನ್ನು ದಿಕ್ಕೆಲ್ಗೆ ದಿಯೊಂದುಲ್ಲ ದಿಕ್ಕೆಲ್ಡು ಕಜಿಪ್ ಮಂತೊಂದುಲ್ಲ ಊರ್ದ ಕೋರಿ ಪೂರ ದಿಕ್ಕೆಲ್ಡು ಕರೆಕ್ಟ್ ಕಜಿಪ್ ಮಂತನೇ ಟೇಸ್ಟ್ ಜಾಸ್ತಿ ಎಂಕುಲೇಪಲ ದಿಕ್ಕೆಲ್ಡೆ ಕಜಿಪ್ ಮನ್ಪುನು ಊರ್ದ ಕೋರಿ ಪೂರ ಇತ್ತೆ ನೀರುಳ್ಳಿ ಪಾಡೊಂದುಲ್ಲ ನೀರುಳ್ಳಿ ಪಾಡ್ದು ಅವೇನು ಮಿಕ್ಸ್ ಮನ್ಪೊಡು ಇತ್ತು ನಮ್ಮ ಕೋರ್ದ ಮಾಸನ ರೆಪ್ಪು ಪಾಡೊಂದುಲ್ಲ ಅವೇನು ಪೊರ್ಲು ಮಿಕ್ಸ್ ಮನ್ಪೊಡು ಅರೆಪ್ಪುಡು ರುಚಿಗೆ ತಕ್ಕಾತು ಉಪ್ಪು ಪಾಡೊನೋಡು ಕೂಡ ಅವೇನು ಪೊರ್ಲುಡೆ ಮಿಕ್ಸ್ ಮನ್ಪೊಡು ಮಿಕ್ಸ್ ಮಂತದ ಪೂರ ಆಯ್ ಬೊಕ್ಕ ಆಡೆಗೆ ಮುಚ್ಚಿದ ಚೂರು ಪೊರ್ತು ಕೊರಿಪೆರೆ ದಿಯೋಡು ಇತ್ತೆ ಕೋರಿ ಬೇಯೋನ್ ಬೈದನು ನಿಕ್ಲೆಗ್ ತೂಲಿ ಕಜಿಪು ಎಂಚ ನೀರು ಆತನ್ ಪಂದು ಅವಕ್ಕೆ ಎಕಡ್ ಪನ್ನಿ ಅರೆಪು ಪಾಡ್ನಾಗ ತೂದು ನೀರು ಪಾಡ್ಲೆ ದಾಯ ಪಂಡ ಲಾಸ್ಟಿಗೆ ಕಜಿಪು ಪೂರ ಕೊರಿತು ದಾಯ ಬೊಕ್ಕ ಅವೆತ ನೀರು ಬುಡ್ಪುಂಡು ಸೊ ಅರೆಪು ಪಾಡ್ನಾಗ ತೂದು ಏತು ಬೋಡಾತೆ ನೀರು ಪಾಡೊನ್ಲೆ ಇತ್ತೆ ಕೋರಿ ಬೇಯ್ದಂಡು ನಾನು ನಮ್ಮ ಒಗ್ಗರಣೆಗೆ ರೆಡಿ ಮಂತೊನ್ಗ ಒಗ್ಗರಣೆಗೆ ಒಂಜಿ ಎಲ್ಲಿಯ ಪಾತ್ರೆಡು 2 ಸ್ಪೂನ್ ದಾತು ನೆಯ್ಯಿ ಇಜಂಡ ಎಣ್ಣೆಲ ಪಾಡೋಲಿ ಎಂಕುಲು ನೆಯ್ಯಿ ಪಾಡೊಂದುಲ್ಲ ಇತ್ತೆ ಬೇಕು ಒಂಜಿ 4 ಇತ್ತಾತು ಮೆತ್ತೆ ಪಾಡ್ಲೆ ಮೆತ್ತೆ ಪುಡಾಯಿ ಬುಕ್ಕ ಅವಕ್ಕೆ ನೀರುಳ್ಳಿನ ಸಣ್ಣಗೆ ಕಟ್ ಮಂತದ್ದು ಪಾಡ್ದು ಫ್ರೈ ಮನ್ಪೊಡು ನೀರುಳ್ಳಿ ಮಸ್ತ್ ಫ್ರೈ ಆವೋಡು ಪಂಡ ಐತ ಕಲರ್ಫುಲ್ ಚೇಂಜ್ ಆವೋಡು ಇತ್ತೆ ತೂವೊಲಿ ನಿಕ್ಕಲು ನೀರುಳ್ಳಿ ಎಡ್ಡೆ ಫ್ರೈ ಆತಂದು ನಾನು ಅವಕ್ಕೆ ಚೂರು ಬೇವು ಸೊಪ್ಪು ಪಾಡ್ದು ಅವೇನು ಚೂರು ಫ್ರೈ ಮನ್ಪೊಡು ಆ ಒಗ್ಗರಣೆನ ನಮ್ಮ ಕಜಿಪು ಪಾಡ್ನ ಊರ್ದ ಕೋರಿದ ಕಜಿಪು ರೆಡಿ ಆಂಡು ನಮ್ಮ ಇಲ್ಲಾಡು ಊರ್ದ ಕೋರಿದ ಕಜಿಪು ಎಂಚ ಮನ್ಪುವೆರನ್ನು ಯಾನಿಗ್ಲೆಗ್ ಪಂಡೆ ಅಂಚನೆ ನಿಕ್ಕುಲ ಟ್ರೈ ಮನ್ಪುಲೆ ಟೇಸ್ಟ್ ಎಂಚ ಆತುಂಡು ಕಮೆಂಟ್ಸ್ ಇಟ್ಟು ಪಂಡೆ ಅಂಚನೆ ಈ ವಿಡಿಯೋ ಇಷ್ಟ ಅಂಡ ಲೈಕ್ ಮನ್ಪುಲೆ ಕಮೆಂಟ್ ಮನ್ಪುಲೆ ಶೇರ್ ಮನ್ಪುಲೆ ಸಬ್ಸ್ಕ್ರೈಬ್ ಮನ್ಪುಲೆ ನೆಕ್ಸ್ಟ್ ವಿಡಿಯೋ ತಿಕ್ಕುಗ ಬಾಯ್.